Hi guys, welcome to Tuluva and Aquatics. In this video, I will cage untu mulponji marata cage ane mantadini net angle finches didita pagengal channel uppunaga onde tule ane mantadini ondu marat full net the cage tuli ondu net mantadini marat mantadina cage reap undate nama reap an fight mantadina ee cage the size ಮುಲ್ಪರ್ದು ಇದೆ ಮುಟ್ಟ 2 ಫೀಟ್ ಆಗಿಲ್ಲ ಬೊಕ್ಕ ಹೈಟ್ ನೆತ್ತ 2 ಫೀಟ್ ಹಿಡಿದು ಒಂಚೂರು ಕಮ್ಮಿ ಉಂಡು ಹೈಟ್ ಒಂಚೂರು ಕಮ್ಮಿ 2 ಫೀಟಿಗೆ ಬೊಕ್ಕ ಇಂಚಲ್ಲ 2 ಫೀಟ್ ನೆಟ್ ಒಂಜಿ 5 ಪೇರ್ ಆಫ್ ಫಿಂಚಸ್ ಪಾಡೊಂದಿತ್ತ ಎಂಕಲ 5 ಪೇರ್ ಫಿಂಚಸ್ ಪಾಡೊಂದಿತ್ತ ಕೇಜ್ ಮಸ್ತ್ ಮಲ್ಲುಂಡು ತೂಲಿ ಮಸ್ತ್ ಮಲ್ಲುಂಡು 2 ಫೀಟ್ ಬೈ 2 ಫೀಟ್ ಕೇಜ್ ಉಂಡು ನೆಟ್ ಎಂಕಲ್ ದಾದ ಪಕ್ಕಿ ಪಾಡೋಡು ಒಂಚೂರು ಕಮೆಂಟ್ ಬಂತು ಬನ್ನಿ ಎಂಕ್ಲು ನಾನು ಪಕ್ಕಿ ಸಾಂಕು ನೆಟ್ಟುಲ್ಲ ಎಂಕ್ಲು ಪಕ್ಕಿ ಕನಕು ನೆಟ್ಟುಲ್ಲ ದಾದ ಪಕ್ಕಿ ಪಾಡೋಡು ಒಂಜಿ ಕಮೆಂಟ್ ಬಂತು ಬನ್ನಿ ಬಜೀಸ್ ಫಿಂಚಸ್ ಬುರ್ಚಿ ಬೇತೆ ಓಣಲ್ ಪಕ್ಕಿ ಒಂಜಿ ಎಡ್ಡೆ ಸ್ಮಾಲ್ ಬರ್ಡ್ ಇತ್ತಂದ ಪಲ್ನೆ ಏನೊಂಜಿ ಡೈಮಂಡ್ ಅವು ದೆಪ್ಪುಗ ಅಂದುಲ್ಲ ಐಕ್ 1500 ಸಮಥಿಂಗ್ ಪೇರ್ ಉಂಡು ಐಕ್ ಸಫಿಷಿಯಂಟ್ ಕೇಜ್ ಉಂಡು ಕೇಜ್ ಮಸ್ತ್ ಮಲ್ಲಲಿಚ್ಚಿ ಎಲ್ಲೆಲಿಚ್ಚಿ ಪ್ರಾಪರ್ ಸೈಜ್ ಉಂಡು ನೆತ್ತ ಕೇಜ್ದ ಅವು ಡೈಮಂಡ್ ಅವತ ಸೈಜ್ ಒಂಜಿ ಬಜಿಸಿರ್ದು ಒಂಚೂರು ಮಲ್ಲ ಬರ್ಡ್ ನಮ್ಮ ಪಿಜನ್ಸ್ ಉಂಡತೆ ಅಂಚೆನೆ ಸೇಮ್ ಮಾತ್ರ ಎಲ್ಲೆ ಸ್ಪೀಸೀಸ್ ಇತ್ತ ಈ ಕೇಜನ್ ಯಾನ್ ಐಕ್ ಅವು ಡೈಮಂಡ್ ಅವು ಪಾಡ್ಗಂತುಲ್ಲ ನಿಕ್ಲು ಕಮೆಂಟ್ ಮಂತ್ ಪಲ್ನೆ ಓ ಪಕ್ಕಿ ಪಾಡೋಡು ಫಿಂಚಸ್ ಪಾಡೋಡ ಬಜೀಸ್ ಪಾಡೋಡ ಅತ್ತ ಡೈಮಂಡ್ ಅವು ಕಾಕ್ಟೇಲ್ ಪೂರ ಪಾಡ್ರ ಪುಜ್ಜಿ ಕಾಕ್ಟೇಲ್ಗೆ ಮಲ್ಲ ಸ್ಪೇಸ್ ಪೋಡು ಐತ ಕೇಜ್ ಸೈಜ್ ಬೇತ ಅವು ಈ ನೆಟ್ ಬ್ರೀಡ್ ಮನ್ಪರ ಪುಜ್ಜಿ ಕಾಕ್ಟೇಲ್ಗೆ ಪೂರ ಬೇತ ಕೇಜ್ ಮನ್ಪಾಗ ಅಂದುಲ್ಲ ಇತ್ತೆಂಕಲ್ ಬರ್ಡ್ ಸೆಟಪ್ ಮನ್ಪುನೆಟ್ಟುಲ್ಲ ನನ್ನ ಬರ್ಡ್ ಪೂರ ಸೇಲ್ ಮನ್ಪುನೆಟ್ಲುಲ್ಲ ಬೊಕ ವೀಡಿಯೋ ಪೂರ ಎಂಚ ಒಂದು ಕಮೆಂಟ್ ಮಂತ್ ಪಲ್ನೆ ಒಂದು ಕೇಜ್ಲ ಎಂಚುಂಡು ಒಂದು ಕಮೆಂಟ್ ಮಂತ್ ಪಲ್ನೆ ತೋಲಿ ಕೇಜ್ ಎಂಚುಂಡು ನೆತ್ತ ಕೇಜ್ ದ ಡೋರ್ ದ ಸೈಜ್ 6 ಇಂಚ್ ಇಂಚ 6 ಇಂಚ್ ಇಂಚಲ 6 ಇಂಚ್ ಇಂಚಲ 6 ಇಂಚ್ ಮಾತ್ರ ಒಂದೊಂಚೂರು ಅಗ್ಗೆಲ್ಲ ಜಾಸ್ತಿ ಉಂಡತೆ ಅಂಚ ಒಂದೊಂಚೂರು ಇತ್ತ 8 ಇಂಚ್ ಉಪ್ಪು ಇಂಚ ಹೈಟ್ ಉದ್ದ ಬೊಕ್ಕ ಇಂಚ 6 ಇಂಚ್ ಉಂಟು ಕ್ಲೀನ್ 6 ಇಂಚ್ ಉಂಟು ತೋಲಿ ಎಂಚುಂಡು ಕೇಜ್ ಎಂಚುಂಡು ಒಂದು ಕಮೆಂಟ್ ಮಂತ್ ಬಲ್ನೆ ಗೂಡು ಎಂಚುಂಡು ಯಾನ್ ಮಂತದಿನ ಗೂಡು ಇತ್ತ ಐಕ್ ಒಂಜಿ 2 ವರ್ಷ ಒಂದು ಬರ್ತೀನಿ ಆ ಮಂತದ ಗೂಡುಗು ಯಾನೇ ಮಂತದೀನಿ ಕೈಟ್ ಮಂತದೀನಿ ಆಣಿ ಪೂರ ಹಾಕಿದ ಮಂತಿದ್ದೀನಿ ಒಂದು ಲಾಕ್ ಸೆಟಪ್ ತುಲೆ ಒಂದು ನೆತ್ತ ಲಾಕ್ ಕಲಿತೆ ಡೋರ್ ಬರಂದಿಲ್ಲ ಲಾಕ್ ಇಂಚ ಮಂತನ ಡೋರ್ ಓಪನ್ ಹಾಕುಂತುಲೆ ಒಂದು ಇತ್ತ ಮುಲ್ಪ ಸನ್ಲೈಟ್ ಅವು ಪೂರ ಬರ್ಪುಂಡತೆ ಅಂಚ ಯಾನೆ ಈ ಕೇಜಿನ ಮೂಲಿ ಇತ್ತ ಬೊಕ್ಕ ನನ್ನ ಪಕ್ಕಿ ಪೂರ ಸಾಂಕು ಮುಲ್ಪ ಒಂಜಿ ಸೆಟಪ್ ಮನ್ಪೆರ ಉಳ್ಳ ಪಕ್ಕಿದ ವಿಡಿಯೋ ಪೂರ ಎಂಚ ಒಂದು ಕಮೆಂಟ್ ಮಂತ್ ಪಲ್ನೆ ನೀವು ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.